Hello, welcome back to my channel. ಈ ವ್ಲಾಗ್ ಆತು ನಾನು ಜಸ್ಟ್ ಸಿಂಪಲ್ ಆದೊಂಜಿ ಇನ್ಫಾರ್ಮೇಶನ್ ಕೊಡ್ರೆ ಅಂತ ಬರ್ತೀನಿ ನಿಕ್ಲಿಗೆ. ಆಕ್ಚುಲಿ ಹಿಂಗೆ ನಿದ್ರೆಲ್ಲ ಬರೋದಂಡ ನಿದ್ರೆದ್ ನನ್ನ ರೊಟ್ಟಿಗೆ ನಾನು ವಿಡಿಯೋ ಅಂತಂದ್ರೆ ಇಂಚನೆ ಯೋಚನೆ ಅನ್ಬಾಗ ಇಂಚೊಂಜಿ ನೆನ್ನೊಂಜಿ ವಿಡಿಯೋ ಮಾಡ್ಬೋಗ ನಿಕ್ಲೆಗ್ ಒಂಚೂರು ಇನ್ಫಾರ್ಮೇಟಿವ್ ಆದಿಪ್ಪು ಪಂಡ ಕೆಲವರಿಗೆ ಯೂಸ್ ಆವೊಂದು ಎನ್ನಿದೆ ನಾನು ವಿಡಿಯೋ ಮಂತಿಪ್ಪನ ದಾದ ವಿಷಯ ಪಂಡ ಒನ್ 1 ಮಿನಿಟ್ ಸುತ್ತಲ ಗೈಸ್ ದಾದ ಪಂಡ ನಮ್ಮ ಕೆಲವರ ಮಲ್ಲ ವಸ್ತು ದೆಲ್ಯ ವಸ್ತು ಇರ್ತು ನಮ್ಮಡ ಯೂಸ್ಫುಲ್ ಜಾಸ್ತಿ ಇಪ್ಪುಂಡು ದಾದ ಪಂಡ ಎಕ್ಸಾಂಪಲ್ ಇತ್ತೆ ಶೂಟ್ ಮಾಡ್ತಿಪ್ಪುನ ಐಫೋನ್ ಓಕೆ ಅವೆಟ್ ಫ್ರಂಟ್ ಲೈಟ್ ಇಜ್ಜಿ ಲೈಟ್ ಎಫೆಕ್ಟ್ ಇಜ್ಜಿ ಒಂದು ವಿವೋ 23 5G ಪ್ರೋ ಐ ಗೆಸ್ ಹಿಂಗ್ ನೆನಪಿಜ್ಜಿ ಗಮ್ಮ ಸಮಯ ಉಂಡು ಸೊ ಉಂದೇ ಟಿಪ್ನ ಐಟ್ ಇಜ್ಜನ ಫೀಚರ್ ಪೂರ ನೆಟ್ ಉಂಡು ಗೈಸ್ ನಿಕುಲು ಏರ್ಲ ನಂಬಯಾರು ಅಂಡ್ ಕೆಲವು ಮಸ್ತ್ ಜನ ಶಾಕ್ಡ್ ತೂತೆರ್ ಉಂದೊಂಜಿ ಎಫೆಕ್ಟ್ ನೆಟ್ ಸೊ ಅವೆ ದಾದ ಬನೈತೆ ಪಂಡ ಐಟ್ ಲೈಟ್ ಇಜ್ಜದ ಫ್ರಂಟ್ ಹಿಯರ್ ಇಟ್ ಈಸ್ ಸೊ ಒಂದು ಕ್ಯಾಮರಾ ಫ್ರಂಟ್ ಐತೆ ಬ್ಯಾಕ್ ಉಂಡದೆ ಐತೆ ಫ್ರಂಟ್ ದೀಪೆದುಲೆ ಇತ್ತೆ ಫ್ರಂಟ್ ಆಂಡತೆ ಸೊ ಇತ್ತೆ ಅಂದೆ ಮೂಲ ಆಪ್ಷನ್ ಉಂಡು ಲೈಟ್ದ ಆನ್ ಆಟೋ ಲೈಟ್ ತುಲೆ ಗೈಸ್ ರೆಡ್ ಲೈಟ್ ಬ್ಯಾಕ್ ಉಂಡು ಫ್ರಂಟ್ ಉಂಡು ತುಲೆ ಎಷ್ಟಕ್ಕೆ ಲೈಟ್ ಬರ್ಕೊಂಡು ಸೊ ಈ ಎಫೆಕ್ಟ್ ಐಫೋನ್ ಲೈಟ್ಸ್ ಸೊ ನಿಖಿಲ್ನ ಏರ್ನ ಮೊಬೈಲ್ಡ್ ಬರಿಂಚಿನ ಎಫೆಕ್ಟ್ ಉಂಡು ಒಂದು ಕಮೆಂಟ್ ಮಾಡ್ಕೊಲೆ ಸೊ ಈ ಮೊಬೈಲ್ ಉಂಡು ಸೊ ನಿಖಿಲ ಡೆಫಿನೆಟ್ ಅದು ದೆತೊನೊಲಿ ಯಾನ್ ಸಜೆಸ್ಟ್ ಮಾಡ್ಬೋ ಈ ಮೊಬೈಲ್ ದೆತೊನಕ್ಲಂಡ ವಿವೋ 23 ಎಂಕ್ ಐನ್ ಯೂಸ್ ಮಂತದ್ದು ಎಂಕ್ ಆಕ್ಚುಲಿ ಎಂಜ ಗೊತ್ತಂಡ ಎಂಕ್ ಮೊಬೈಲ್ ಈ ಲ್ಯಾಪ್ ದ ಪುರ ದೆತೊನ ಗೊತ್ತಿಪ್ಪುಂಡು ಬೊಕ್ಕ ಎಂಡಕ್ಕೆ ಎನ್ನ ಏತ್ ರ್ಯಾಮ್ ಏತ್ ಸ್ಟೋರೇಜ್ ಪುರ ಎಂಕ್ ಗೊತ್ತಿಪ್ಪುಜಿ ನೆತ್ತಂಡ ಒಂಚೂರು ಗೊತ್ತುಂಡು ಈ ಲ್ಯಾಪ್ ದ ಮಾತ ಎಂಕ್ ಗೊತ್ತಿಪ್ಪುಜಿ ಎಂಕ್ ನೆನಪೇಪುಜಿ ಯಾನ್ ತೂದ್ ಪನ್ಪೆನ ಅನ್ನ ಸೊ ಅಂಚನೆ ಎಂಕ್ ನೆತ್ತ ಐತ ಮಾಡೆಲ್ಲ ಮರೆತು ಹೋತುಂಡು ಆಕ್ಚುಲಿ ವಿವೋ 23 ಕರೆಕ್ಟ್ ಆತೆ ವಿವೋ 23 5G ಅಷ್ಟೇ ಪ್ರೋ ಪುರದಾಲೆಜ್ಜಿ ಸೊ ನೆಟ್ ರ್ಯಾಮ್ ಲೆಡ್ ಉಂಡು 8+8 GB ರ್ಯಾಮ್ ಉಂಡು ಸೊ 128 GB ಸ್ಟೋರೇಜ್ ಉಂಡು ಎಸ್ ಯು ಕ್ಯಾನ್ ಡೆಫಿನೆಟ್ಲಿ ಬೈ ದಿಸ್ ಓಕೆ ಏನಿದು ಇನ್ಫಾರ್ಮೇಶನ್ ಅವದ್ ಗೈಸ್ ದಾದ್ರ ಇನ್ಫಾರ್ಮೇಶನ್ ಪಂಡ ಸೊ ಯಾನ್ ರಿಂಗ್ ಲೈಟ್ ಪಾಡ್ಯೆ ಆಕ್ಚುಲಿ ಇತ್ತುಂಡು ಬಟ್ ಅವು ಫಿಕ್ಸ್ ಮಂತಿಜ್ಜಂಡೆ ಸೊ ಇತ್ತೆ ಪಾಡ್ಯೆ ಸೊ ವಿಷಯದಾದ ಪಂಡ ಸೊ ಎಂಗ್ಲ್ನ ಸುದ್ದಿ ಬಿಡುಗಡೆಡ್ ಪ್ರತಿ ವರ್ಷ ದೀಪಾವಳಿ ಸಂಚಿಕೆ ಮ್ಯಾಗ್ಝಿನ್ ಆಪುಂಡು ದೀಪಾವಳಿ ಟೈಮ್ಡ್ ಸೊ ಈ ಸಲ ಉಂಡು ಅಂಡ್ ಸೊ ಐಕೋಸ್ಕರ ಯಾನ್ ನಿಕ್ಲೆಗ್ ಐತ ಬಗ್ಗೆ ಒಂಚೂರು ಇನ್ಫಾರ್ಮೇಶನ್ ಕೊರ್ರೆ ಅಂದ್ ಈ ವಿಡಿಯೋ ಮಂತೊಂದಿಪ್ಪುನ ಅಂಡ್ ನಿಕ್ಲ್ ಮಾತೆರ್ಲ ಐಕ್ ಜಾಯಿನ್ ಆವೊಡು ಅಂಡ್ ಜಾಯಿನ್ ಆಲೆ ಪಾರ್ಟಿಸಿಪೇಟ್ ಮನ್ಪುಲೆ ಇಂದ್ ಪಂಡದೆ ದೀಪಾವಳಿ ವಿಶೇಷಾಂಕ ದಾದ ಪಂಡ ಒಂಜಿ ಬುಕ್ ಮ್ಯಾಗ್ಝಿನ್ ಇಗ್ಲು ತೂದಿಪ್ಪುವೆರ್ ಮ್ಯಾಗ್ಝಿನ್ ಆಕ್ಚುಲಿ ಸಪೂರಡ್ ಒಂಜಿ ಚೂರು ಈತೆಡ್ ಬರ್ಪುಂಡತೆ ಅಂಚತ್ತೆಂಗ್ಲ ಒಂಜಿ ಈತ್ ದಪ್ಪಡ್ ಬರ್ಪುಂಡು ದಾಯೆ ಐಟ್ ಮಾತ ಈ ಲೋಕಲ್ಸ್ ಅಡ್ವರ್ಟೈಸ್ಮೆಂಟ್ಸ್ ಪೂರ ಇಪ್ಪುಂಡು ಶಾಪ್ಸ್ ದ ಬಿಸ್ನೆಸ್ ಮ್ಯಾನ್ ಕೆಲ ಹೋಟೆಲ್ಸ್ ಅಂಚ ಇಂಚ ಕಾಲೇಜ್ ಆಯ್ತು ಪೂರ ಅಡ್ವರ್ಟೈಸ್ಮೆಂಟ್ ಪ್ಲಸ್ ಆರ್ಟಿಕಲ್ಸ್ ಇಪ್ಪುಂಡು ಪ್ಲಸ್ ಫೋಟೋಸ್ ಕಾಂಪಿಟೇಷನ್ ದ ಸೊ ಈತ್ ಇಪ್ಪುಂಡು ಸೊ ಅಂಚದು ಮಾರ್ಕೆಟ್ ಬರ್ಪುನ ಅಕ್ಟೋಬರ್ 20 ಮೇ ಬಿ ಆ ಒಂಜಿ ಗ್ಯಾಪ್ಡ್ ಬರ್ಪುಂಡು ದೀಪಾವಳಿರ್ದ್ ಒಂಜಿ ವಾರ ದುಂಬು ಬರ್ಪುಂಡು ಸೊ ನಿಖುಲ್ ಮಾತಿರ್ಲ ನಿಖುಲ್ ಫೋಟೋಸ್ ಲ ಕಡಪುಡ್ಲೆ ಅವೆನ್ ಪರ್ಚೇಸ್ ಮಂತುದು ಐಟ್ ನಿಕ್ಲ ಫೋಟೋಸ್ ಬರ್ತದೆ ತೂದು ಖುಷಿ ಪಡ್ಲೆ ಸೊ ನೆಕ್ ಒವ್ವೆ ರೀತಿದ ಫೀಸ್ ಇಜ್ಜಿ ಗೈಸ್ ಸೊ ಈ ಕಾಸ್ ಕಟ್ರೆ ಉಂಡ ಅಂದ್ ಕೆಲವರಿಂದ ಮಲ್ಪೆರ್ ಕಾಸ್ ಪೂರ ಕಟ್ರಿಜ್ಜಿ ಆಲ್ ಫ್ರೀ ಸೊ ದಾದ ಪೂರ ಕಾಂಪಿಟೇಷನ್ ಉಂಡು ಓಯ್ಕ್ ಪೂರ ನಿಕುಲು ಪಾರ್ಟಿಸಿಪೇಟ್ ಮನ್ಪೊಲಿ ಎಂಚಿತ್ತ ಪೂರ ಇಪ್ಪುಂಡು ದಾದ ಪೂರ ಇಪ್ಪುಂಡು ಓವರ್ ಆಲ್ ಪೂರ ಯಾನಿಕ್ಲೆ ಇನ್ಫಾರ್ಮೇಶನ್ ಕೊರ್ಪೆ ಈ ವಿಡಿಯೋ ಎಂಡ್ ಮಟ್ಟ ತುಲೆ ಎಂಡ್ ಐತೊಟ್ಟಿಗೆ ನಾನೊಂಜಿ ಎಕ್ಸ್ಟ್ರಾ ಇನ್ಫಾರ್ಮೇಶನ್ ನಿಕ್ಲೆ ಗೊರ್ರೆಗುಂಡು ಸೊ ಯಾ ಸ್ಟೇ ಟ್ಯೂನ್ ಓಕೆ ಸೊ ಫಸ್ಟ್ ಗೈಸ್ ನಮ್ಮ ಲೇಡೀಸ್ ಆಲ್ವೇಸ್ ಫಸ್ಟ್ ಸೊ ಅಂಚ ಫಸ್ಟ್ ಪೊನ್ನೊಲ್ನ ವಿಷಯವಾಗಿ ಬರ್ಕ ಸೊ ನಿಕ್ಲೆಗೋಸ್ಕರ ಬತ್ತಿನ ರೂಪದರ್ಶಿ ಸೊ ಪೊರ್ಲು ಪಂಡ ಅಂಚ ಪ್ರತ್ ಅಫ್ಕೋರ್ಸ್ ಪೊನ್ನುಲೆಗೊಂದು ಇತ್ತಿನೊಂಜಿ ಕಾಂಪಿಟೇಷನ್ ಸೊ ಉಂದೆ ಇಟ್ಟು ನಿಕ್ಲೆಗ್ ಒಂಜಿ ಟ್ರೆಡಿಷನಲ್ ಔಟ್ಫಿಟ್ ಕಡಪುಡು ಆಪುಂಡು ವೆಸ್ಟರ್ನ್ ಔಟ್ಫಿಟ್ ಎಲವಿಜ್ಜಿ ಅಂಡ್ ಅವೆನ್ ರಿಜೆಕ್ಟ್ ಮಲ್ಪುನ ಚಾನ್ಸಸ್ ಇಪ್ಪುಂಡು
ಆ್ಯಂಡ್ ಆಲ್ಮೋಸ್ಟ್ ಜಾಸ್ತಿ ಎಂಗ್ಲ ಐಟ್ ಮೆನ್ಷನ್ಲ ಮಲ್ತುದುಂಡು ಸೊ ಟ್ರೆಡಿಷನಲ್ ಔಟ್ಫಿಟ್ ಓಕೆ ಒಂಚೂರು HD ಕ್ವಾಲಿಟಿ ಪಂಡ ಒಂಚೂರು ಕ್ಲಾರಿಟಿ ಆದಿಪ್ಪೊಡು ಫೋಟೋ ಸೊ ಯುನೀಕ್ ಆದ್ ಕಡಪುಡೋಡು ಒಂಚೂರು ಫೋಟೋಗ್ರಾಫಿ ನಾರ್ಮಲ್ ಆದ್ ಇಂಚ ಉಂತುನಂತೆ ದಾಯೆ ಒಂಜಿ ಡಿಫ್ರೆಂಟ್ ಪೋಸ್ ಅಂಚ ಪೂರ ಇತ್ತಿನ ಓ ಇತ್ತೆನೆಗ್ಲು ಪನ್ಪರ ಒಯ್ಕ್ ಕಡಪುಡ್ರೆ ಯಾನ್ ಆಕ್ಚುಲಿ ಲಾಸ್ಟ್ ಪನೊಡು ಎನ್ನಿ ಒಯ್ಕ್ ಪೂರ ಕಡಪುಡ್ರೆ ಅಂದ್ ಬಟ್ ಯಾನ್ ಇತ್ತೆನೆ ಮೆನ್ಷನ್ ಮನ್ಪೆ ಸೊ ಕಡಪುಡ್ರೆ ಸೊ ಫೋಟೋಸ್ ಕೆಲವುಂಡು ಮಾತ ಪನ್ಪೆಯನ್ ಫಸ್ಟಿಗೆ ಪನ್ಪಿತ್ತೆ ಫೋಟೋಸ್ ಪೂರ ಇತ್ತೆ ಕಡಪುಡ್ರೆ ಎಂಚ ಪಂಡ ದುಂಪುರ ಪೂರ ಪೋಸ್ಟ್ ಮಲ್ಪರಿತನ್ ಬಟ್ ಈ ಸರ್ತಿ ಐನ್ ಎಂಗ್ಲೆ ಡಿಸ್ಕಸ್ ಮಲ್ತ್ ಪೋಸ್ಟ್ ಪೂರ ಬೊಡ್ಚಿ ಕಡಪುಡ್ನಕ್ಲೆಗ್ಲ ಬಂಗ ಆಪುಂಡು ಎಂಗ್ಲೆಗ್ಲ ರೆಡ್ ಬೇಲೆಂದ ಅದು ಇದು ಪೋಸ್ಟ್ ಪೋನ್ ಬುಡ್ಚಿಂದ ಅದು ಇತ್ತೆ ಸಾಫ್ಟ್ ಕಾಪಿಯೇ ಕಡಪುಡ್ನ ಸೊ ಸಾಫ್ಟ್ ಕಾಪಿ ಒಯ್ ಕಡಪುಡ್ನ ವಾಟ್ಸಪ್ ನಂಬರ್ ಯಾನ್ ಮೂಲು ಪಾಡ್ವೆ ಆರ್ ಡಿಸ್ಕ್ರಿಪ್ಷನ್ ಮೆನ್ಷನ್ ಮಾಡ್ಬೇಕು ಓಕೆ ನಿಕುಲು ಚೆಕ್ ಮನ್ಪುಲೆ ಆ ನಂಬರ್ಗ್ ನಿಕುಲು ದೀಪಾವಳಿ ಸಂಚಿಕೆ ಅಂದ್ ಮೆನ್ಷನ್ ಮಲ್ತದು ನಿಕುಲು ಒಯ್ಕ್ ಕಡಪುಡೊಂದುಲ್ಲರಿಂದ ಟ್ಯಾಗ್ ಮಲ್ತದು ನಿಕುಲ್ನ ಡೀಟೇಲ್ಸ್ ನಿಕುಲ ಪುದರ್ ಫೋನ್ ನಂಬರ್ ಏಟ್ ಇಪ್ಪುಂಡು ಅದೇ ಮೇಲ್ ಮಲ್ತಂಡ ಫೋನ್ ನಂಬರ್ ಪಾಡು ಮ್ಯಾಂಡಟರಿಯು ಅದ್ ಬೊಕ ನಿಕುಲ ಡೀಟೇಲ್ಸ್ ಪುದರ್ ಪ್ಲೇಸ್ ಅಂಚ ಬೊಕ ಯಾನೋ ಒಂಜೊಂಜೆಕ್ಕು ಒಂಜೊಂಜಿ ರೂಲ್ಸ್ ಪನ್ಪೆ ಸೊ ಈತ್ ಕಡಪುಡ್ರೆ ಮೇಲ್ ಅಡ್ರೆಸ್ಲ ಪಾಡ್ವೆ ಸೊ ಅವೆಕ್ ನಿಕುಲು ಮಲ್ತಂಡ ನಾನು ಓಕೆ ಸೊ ನೆಕ್ಸ್ಟ್ ಇತ್ತೆ ರೂಪದರ್ಶಿಗ್ ಬತ್ತಂಡ ಕಂಡೀಷನ್ಸ್ ದಾದ ಅವೇ ಟ್ರೆಡಿಷನಲ್ ಔಟ್ಫಿಟ್ ಒಂಜಿ ನನೊಂಜಿ ಕಂಡೀಷನ್ ದಾದ ಪಂಡ 16 to 25 ಏಜ್ ಲಿಮಿಟ್ ನೆಕ್ 25 ಓಕೆ 25 ಜಾಸ್ತಿ ಆರೆ ಬಲ್ಲಿ ಸೊ ಇದು ಓಕೆ 16 ಹಿಡ್ದು 25 ತಂಡ 25 ಇಯರ್ ಬರೋಲ್ಲರ ಸೊ ನಿಕ್ಲು ಬೇಗ ಬೇಗ ನಿಕ್ಲ ಶೋಕದ ಫೋಟೋಸ್ ಕಡಪುಡ್ಲೆ ಸೊ ಆಲ್ಮೋಸ್ಟ್ ಬತ್ತುಂಡು ಗಮ್ಮತ್ ಬತ್ತುಂಡು ಮಸ್ತ್ ಶೋಕದ ಫೋಟೋಸ್ ಪೂರ ಉಂಡು ಮಾರೆ ಸೊ ನಿಕುಲ್ಲ ಕಡಪುಡ್ಲೆ ಏನ ಸಬ್ಸ್ಕ್ರೈಬರ್ಸ್ ಒಂಜಿ ಬತ್ತೇರಂದ್ ಎಂಕ್ಲ ಖುಷಿ ಆಪುಂಡು ನಿಕ್ಲೆಗ್ ಪ್ರೈಸ್ ತಿಕ್ಕಂಡು ಎಂಕ್ಲ ಮಸ್ತ್ ಖುಷಿ ಆಪುಂಡು ಸೊ ಐಕೋಸ್ಕರ ವಿಡಿಯೋ ಮಾಡ್ತಿದ್ದೆ ಲಾಸ್ಟ್ ಡೇಟ್ ಪನ್ಪೆನ್ September 20 ಸೊ ನಾನು 10 days ಇಪ್ಪುನ ಕಡಪುಡ್ರೆ ನಿಕ್ಲೆಗ್ 10 days ದಾಯ್ತು ಗೊಂಜಿ ದಿನ ಯಾವುಂಡೋ ಗೊತ್ತು ಬಟ್ ನಿಕ್ಲು ಫೋಟೋಶೂಟ್ ಮಲ್ತ್ ಕಡಪುಡೋರ್ಂದಾಂಡಲ 10 days ಉಂಡು ಧಾರಾಳ ಯಾವುಂಡು ಸೊ September 20 ಲಾಸ್ಟ್ ಸೊ ನಿಕುಲ ಐರ್ದುಂ ಕಡಪುಡು ಆಪುಂಡು ಅಫ್ಕೋರ್ಸ್ ಇತ್ತೆ ಪೊನ್ನುಲ ಪಂದದ ಕಾನುಲೆಗ್ ಬೇಜಾರ್ ಆಪುಂಡು ಸೊ ಆನುಲೆಗ್ಲ ಒಂಜಿ ಉಂಡು ಕಾಂಪಿಟೇಷನ್ ಅವೇ ರಾಜಕುಮಾರ ಬಂದಾಗ ಐಟೆ ಗೊತ್ತದಿಪ್ಪು ನಿಕ್ಲೆಗ್ಲ ಟ್ರೆಡಿಷನಲ್ ಔಟ್ಫಿಟ್ ನಿಕ್ಲೆಗ್ ವೆಸ್ಟರ್ನ್ ಔಟ್ಫಿಟ್ ಇಜ್ಜಿ ಟ್ರೆಡಿಷನಲ್ ಔಟ್ಫಿಟ್ ಡೇ ನಿಗುಲ ಫೋಟೋ ಕಡಪುಡು ಸೊ ಪೊರ್ಲುದ ಆನುಲ್ನ ಫೋಟೋಲ ಎಂಕುಲು ಪಾಡ್ವ ಆ್ಯಂಡ್ ಅಕ್ಲೆಗ್ಲ ಪ್ರೈಸ್ ಉಂಡು ಸೊ ನೆಟ್ ಇತ್ತೆ ರೂಪದರ್ಶಿಡ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಫೋರ್ತ್ ಇಪ್ಪುಂಡು ಫಿಫ್ತ್ ದ ಉಂಡೆಜ್ಜ ಐ ಡೋಂಟ್ ನೋ ಕರೆಕ್ಟ್ ಗೊತ್ತಿಜ್ಜಿ ಸೊ ಈತ್ ಕನ್ಫರ್ಮ್ ಉಂಡು ಸೊ ರಾಜಕುಮಾರ ಅಂಚನೆ 4 ಪ್ರೈಸ್ ಇಪ್ಪುಂಡು ಸೊ ನಿಕ್ಲೆ ಏಜ್ ಲಿಮಿಟ್ ದಾದ ಪಂಡ 16 to 30 ಸುತ್ತಲೆ ಇತ್ತೆ ನಿಕ್ಲು ಪೊನ್ನುಲು ಎನ್ನಿವರು 16 to 25 ಪೊನ್ನುಲೆಗ್ ದಿದ ಆನುಲೆಗ್ 13 ದಯಪಂಡ ಆನುಲೆಗ್ ಏತ್ ಏಜ್ ಆಂಡಲ ಪೊರ್ಲೆ ಇಪ್ಪೆ ಇಂತ ಜನ ಎಲ್ಲಿ ಸಿಗ್ತಾರೆ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಇದು ನಮ್ ದೇಶ ಅಂದ್ರೆ ಫ್ಯಾಕ್ಟ್ ಪೊನ್ನುಲೆಗ್ ಮಾತ್ರ ಬೇಗ ಏಜ್ ಆದಿಪ್ಪುಂಡು ಬೇಗ ಏಜ್ ಅಲಕ್ ತೋಜುವೆರು ಏಕೋಸ್ಕರ ಪನ್ಪುನೇನು ಸೊ ಅಂಚಾದ್ ಬೇಜಾರ್ ಮಾತ್ರ ನಡ್ಸಿ ಸೊ ಆತೆ September 20th ಲಾಸ್ಟ್ ಡೇಟ್ ಸೊ ನೋಟ್ ಪನ್ಪ್ಲೆ ಬಾಯ್ಸ್ ಕಡಪುಡ್ಲೆ ಬೇಗ ಬೇಗ ಫೋಟೋಸ್ ಓಕೆ ನೆಕ್ಸ್ಟ್ ದ ಮುದ್ದು ಬಾ ಎನ್ನ ಕಣ್ಣು ಎಂಗ ನಿದ್ರೆ ಹೋಯ್ತು ಒಂದುಂಡು ಮುದ್ದು ಕಂದ ಸ್ಪರ್ಧೆ ನಿಕ್ಲೆಗ್ ಆಲ್ರೆಡಿ ಗೊತ್ತಿಪ್ಪು ಬಾಲೆಗ್ಲೆ ಜೋಕ್ಲೆಗ್ ಪಂಡ ಎಲ್ಲಿಯ ಕ್ಯೂಟ್ ಬೇಬೀಸ್ಗ್ ಅಂದೆಕ್ ಏತ್ ಏಜ್ ಲಿಮಿಟ್ ಪಂಡ ನೆಟ್ ಉಂಡತೆ 3 ವರ್ಷರ್ದ್ ಎಲ್ಲಿಯ ಜೋಕ್ಲೆ ಆವೊಡು 3 ವರ್ಷದ ದಾಯೆ ಪಂಡ ಉದೀತಿನಂಚ ಈ 3 ವರ್ಷರ್ದ್ ಎಲ್ಲಿಯ ಜೋಕ್ಲೆಡ ಅಕ್ಲೆ ಎಂಚ ಒಂಥರ ಕ್ಯೂಟ್ ಇಪ್ಪುಂಡು ಸೊ ಆ ಕ್ಯೂಟ್ ಪಿಕ್ಚರ್ನ ಉಂದು ಮಲ್ಪರೆ ಅಂದಾತೆ ಸೊ ಅವೆಟ್ ನಮಕ್ ಐನ್ ಪ್ರೈಸ್ ತಿಕ್ಕೊಂಡು 4th 5th ಅಂಚ ತಿಕ್ಕೊಂಡು ಆಕ್ಚುಲಿ ಮೇನ್ ಥಿಂಗ್ ದಾದ ಪಂಡ ಇತ್ತೆ ಯಾನು ಓಪುರ ಕಾಂಪಿಟೇಷನ್ ಮನ್ಪೆನ ಐಕ್ ಪೂರ ಓನ್ಲಿ ಬೆಳ್ತಂಗಡಿ ತಾಲೂಕು ಪೀಪಲ್ಸ್ ಮಾತ್ರ ಅಪ್ಲೈ ಮನ್ಪೆರೆ ಆಪುಂಡು ಓಕೆ ಐ ಆಮ್ ಸೊ ಸಾರಿ ಬೇತಕುಲು ಮೀನ್ ತೂಗೊಂದಿತ್ತಾರಂಡ ದಾಯೆ ಪಂಡ ಅಂದ್ ಬೆಳ್ತಂಗಡಿದ ಎಂಗ್ಲ ಮ್ಯಾಗಝಿನ್ ಸೊ ಅಂಚಾದ್ ಬೆಳ್ತಂಗಡಿ ತಾಲೂಕು ದಕುಲು ಓಲ್ ಮೂಡಿಯಡ್ ಇತ್ತುನಲ ಆಪುಂಡು ಬೆಳ್ತಂಗಡಿ ತಾಲೂಕು ದಕ್ಲೆಗ್ ಮಾತ್ರ ಕಡಪುಡ್ರೆ ಅವಕಾಶ ಇಪ್ಪುಂಡು ನಿಕುಲ್ ಡೀಟೇಲ್ಸ್ ಕಡಪುಡ್ನಕಲ ನಿಕ್ಲ ಪೊಪ್ಪಮ್ಮನ ಪುದರ್ ಅವೇ ನಿಕ್ಲ್ನ ಪುದರ್ ನಿಕ್ಲ ಬಾಲೆದ ಕಡಪುಂಡ ನಿಕ್ಲ್ನ ಪುದರ್ ಆ್ಯಂಡ್ ಬಾಲೆದ ಒಂಜಿ
ಬರ್ತ್ ಸರ್ಟಿಫಿಕೇಟ್ ಕಡ ಐತೊಂಜಿ ಕಾಪಿ ಕಡಪುಡೋಡಾಪುಂಡು ಬೊಕ ನಿಕಲ್ನ ಫೋನ್ ನಂಬರ್ ಕಡಪುಡ್ಲೆ ಆತೆ. ನೆಕ್ಸ್ಟ್ ಗೈಸ್ ಇತ್ತೆ ಬಾಲ್ಯಾಂಡ್ ಕಂಡನಿ ಆನಾಂಡ್ ಪೊನ್ನಾಂಡ್ ಬಾಲ್ಯಾಂಡ್. ನೆಕ್ಸ್ಟ್ ಬರ್ಪುನ ನಮ್ಮ ಹಿರಿಯ ಒಂಜಿ ದಾದ ಬುರ್ಚಿ ಇತ್ತನ ಆರ್ಡರ್ ಪ್ರಕಾರ ಬರ್ಪೈತೆ ಆನಾಂಡತೆ ಸಿಂಗಲ್ ಪೊನ್ನಾಂಡತೆ ಇತ್ತೊಂಜಿ ಬಾಲ್ಯಾಂಡತೆ ಇತ್ತೆ ಕಪ್ಪಲ್ ಗೊಂಜಿ ಉಂಡು ಅವೇ ಒಂದು ಸಂಗಾತಿ ನಿನ್ನ ಕಾಂಪಿಟೇಷನ್ ಇಂದೆಟ್ ದಾದ ಪಂಡ ಆಬ್ವಿಯಸ್ಲಿ ಕಪಲ್ನ ಒಂಜಿ ಕ್ಯೂಟ್ ಕ್ಯೂಟ್ ಪಿಕ್ಚರ್ ಕಡಪುಡ್ಲೆ ಪಂಡ ನೆಕ್ ಮದಿಮೆ ಆದಿಪ್ಪುಡು ಆಬ್ವಿಯಸ್ಲಿ ಮದಿಮೆ ಆದ್ ಒಂದ್ ನಿಮಿಷ ಅದು 5 year ಆದಿಪ್ಪುಡು ಆತೆ 5 year ಗ್ಯಾಪ್ ಇಪ್ಪುಡು 5 year ಆಫ್ಟರ್ 5 year ದಾಗಲು ಆಪುಜಿ ಚಪ್ಲೆ ಮನ್ಪರೆ 5 ವರ್ಷರ್ದು ಉಲಾಯ್ದ ಮದಿಮೆ ಆಯ್ನಕುಲು ಇತ್ತಂಡ ನಿಕುಲು ವಾನಮ್ನೆ ಪೋಸ್ ಬೋಂಡ ಕೊರೊಲಿ ಫೋಟೋ ಕಡಪುಡು. ಬಟ್ ನಿಕುಲು ಹೆಚ್ಚಿನಕುಲು ಮದಿಮೆ ದಾನಿದ ಫೋಟೋ ಪಂಡ ಹಾರ ಇತ್ತದು ಅವು ಫೋಟೋ ಕಡಪುಡೋರು ಪ್ಲೀಸ್ ಅವು ಫೋಟೋ ಕಡಪುಡ್ಚಿ ದಾಯಪಂಡ ಬಾಕಿದಾಕ್ಲ ಪೂರ ಈ ಬೀಚ್ ಸೈಡ್ ಮರಾತ ಸೈಡ್ ಐಟ ಪೂರ ಇಪ್ಪುಂಡು ಗೋದಾಂಡೆ ಐತನ ಒಟ್ಟು ನಿಕಲ್ನ ಹಾರದ ಪೂರ ಪಂಡ ನಿಕಲ್ನ ಮದಿಮೆದ ಔಟ್ಫಿಟ್ ಪಂಡ ಅವು ವಿಯರ್ಡ್ ತೋಜುಂಡು. ಸೊ ನಿಕಲ್ನ ಎಡ್ಡೆಗ್ ಪನ್ನ ಪ್ರೈಸ್ ಅಂತೂ ಕನ್ಫರ್ಮ್ ತೆಕ್ಕುಜಿ ಮದಿಮೆದ ನಿಕಲು ಹಾರ ಪಾಡ್ದು ಕಡಪುಡಿಯರ್ ನಂಚಾದ ನಿಕಲು ಬೇತೆ ಆಬ್ವಿಯಸ್ಲಿ ನಿಕಲ ಬೇತೆ ಫೋಟೋ ಇಪ್ಪುಂಡು ಎಕ್ಕಂಡನಿ ಬಡಿದಿನ ಫೋಟೋ ಇಪ್ಪುಜ. ಸೊ ನಿಕಲು ಬೇತೆ ಕಡಪುಡ್ಲೆ ಸೇಮ್ ಫೋನ್ ನಂಬರ್ ಸೇಮ್ ಮೇಲ್ ಐ ಕಡಪುಡೋಡು 20 ಉಲೈ ಸೆಪ್ಟೆಂಬರ್ 20 ಉಲೈ ನಿಕುಲ್ಲ ಅಂಚನೆ ನಿಕಲ್ನ ಫೋನ್ ನಂಬರ್ ಡೀಟೇಲ್ಸ್ ಪುದರ್ ಆ್ಯಂಡ್ ನಿಕಲ್ನ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಇದು ಕೆಲವರಿಗೆ ರೀಸೆಂಟ್ ಆದ್ ಮ್ಯಾರೇಜ್ ಆದಿಪ್ಪುಂಡು ಮ್ಯಾರೇಜ್ ಸರ್ಟಿಫಿಕೇಟ್ ಆದಿಪ್ಪುಜಿ. ಸೊ ಅಂಚಿತ್ ನಕುಲು ನಿಕಲ ಮ್ಯಾರೇಜ್ ದ ಇನ್ವಿಟೇಷನ್ ಕಾರ್ಡ್ ಅಂಡ್ಲ ಕಡಪುಡ್ಲೆ ಇಟ್ಸ್ ಮ್ಯಾಂಡಟರಿ. ಮದಿಮೆ ಏಪಾತ್ನ ಅಂತ ಎಂಗ್ಲೆ ಗೊತ್ತಾವಡಿ ನಿಗ್ಲ ಗುರ್ತ ತಕಲ್ದ ಎಂಗ್ಲ ಕೇನು ಜದ ಪಂಡ ಎಂಗ್ಲೆ ಕನ್ಫರ್ಮ್ ಗೊತ್ತಿಪ್ಪುಂಡು ಬೊಕ ಕೆಲವೇರೆ ಗುರ್ತಿಪ್ಪುಜತೆ ಅಂಚಿತ್ ನಕಲ ಕೆನೋಡಪುಂಡು. ಸೊ ಯಾ ಓಕೆ ಇತ್ತೆ ಏತಾಂಡ್ 4 ಕಾಂಪಿಟೇಷನ್. ಸೊ ಐನ್ಯ ಕಾಂಪಿಟೇಷನ್ ದಾದ ಪಂಡ ತಾಯಿಯ ಮಡಿಲಲ್ಲಿ. ಸೊ ತಾಯಿಯ ಮಡಿಲಲ್ಲಿ ಪಂಡ ದಾದ ಗೆಸ್ ಎನಿ ಗೆಸ್. ಸೊ ಯಾ ನೆಟ್ಟೆ ಪುದಾರ್ಡ್ ಉಂಡು ತಾಯಿಯ ಮಡಿಲಲ್ಲಿ ಪಂಡ ಅಮ್ಮಗ್ಲ ಬಾಲೆಗ್ಲ ಅಮ್ಮ ಬಾಲೆನ್ ಪತೊಂದಿನ ಒಂಜಿ ಕ್ಯೂಟ್ ಪೋಸ್. ಸೊ ಐಕೋಸ್ಕರ ದಿತ್ತ ಕಾಂಪಿಟೇಷನ್. ಸೊ ಐಕ್ ನಿಕುಲು ಮದಿಮೆ ಆದ್ ನಿಕಲ್ನ ಜೋಕ್ಲೆಗ್ 5 ವರ್ಷರ್ದು ಉಲಾಯಿ ಇಪ್ಪೊಡು ಇಂದಿತ್ತೆ ತಾಯಿಯ ಮಡಿಲ ಪಂಡ ಇತ್ತೆ ಪೊಪ್ಪನೆಟ್ ಬರ್ರ ಇಜ್ಜಿ ಖಾಲಿ ತಾಯಿ ಮಾತ್ರ ನಿಕ್ಲ ಜೋಕ್ಲೆಗ್ 5 ವರ್ಷರ್ದು ಉಲಾಯಿ ಇಪ್ಪೊಡು. 5 ವರ್ಷರ್ದು ಜಾಸ್ತಿ ಬಾರಿ ಬಲ್ಲೆ 5 ವರ್ಷದ ಉಲಾಯ್ದ ಬಾಲೆಲ ಅಮ್ಮಲ ಒಂಜಿ ಕ್ಯೂಟ್ ಪೋಸ್ ಕೊಡ್ತು ಎಂಚಲ ಆಪುಂಡು ಒಟ್ಟಿಗೆ ದೆತಿನ ಒಂಜಿ ಫೋಟೋ ಕಡಪುಡು. ಇಕ್ಲ ಪ್ರೈಸ್ ಉಂಡು ಇತ್ತೆ ಪನ್ನೆಗ್ ಪೂರೆಕ್ಲ ಪ್ರೈಸ್ ಉಂಡು. ಬಾಲೆದ ಸರ್ಟಿಫಿಕೇಟ್ ಮಾತ ಬೋರ್ಡ್ ಆಪುಂಡು ಮ್ಯಾಂಡಟರಿ. ನಾನೊಂಜಿ ಕಾಂಪಿಟೇಷನ್ 6th ಕಾಂಪಿಟೇಷನ್ ಬತ್ತದು ಜನುಮದ ಜೋಡಿ. ಸೊ ನಿಕುಲು ಪೂರ ಇತ್ತೆ ಥಿಂಕ್ ಮಲ್ಪರ್ ಜನುಮದ ಜೋಡಿ ಎರಿಗಿಪ್ಪು ಈಗಡ ಸಂಗಾತಿ ನಿನ್ನ ಇತ್ತಂಡು ಅವು ಕಪಲ್ಗ ಅಂದು ಜನುಮದ ಜೋಡಿ ಎರಿಗು. ಎಸ್ ಜನುಮದ ಜೋಡಿ ಬತ್ತು ನಮ್ಮ ಆಂಟಿ ಅಂಕಲ್ಸ್ಗ್. ಸೊ ನಮಕ್ ಮಾತಿರಗ್ಲ ಕಾಂಪಿಟೇಷನ್ ದಿಂಡಾಂಡ ಆಂಟಿ ನಕ್ಲೆ ಅಂಕಲ್ ನಕ್ಲೆ ಪೂರ ಬೇಜಾರ್ ಅಪ್ಚ. ಸೊ ಅಕ್ಲೆಗೋಸ್ಕರ ಅಂದೊಂಜಿ ಕಾಂಪಿಟೇಷನ್ ದೀದಿನ ಅವೇ ಜನುಮದ ಜೋಡಿ. ಸೊ ಜನುಮದ ಜೋಡಿ ಎಂಚನೆ ಉಂಡು ಪಂಡ ಮೂಲು ಮದಿಮೆ ಆದ್ 30 ವರ್ಷ ಆದಿಪ್ಪುಡು. ಸೊ 30 ವರ್ಷ ಕರಿನ ಕ್ಯೂಟ್ ಕಪಲ್ಸ್ ಇಪ್ಪಿರತ. ಸೊ ಅಕ್ಕಲ್ ಫಸ್ಟ್ ಅಕ್ಲ ಮದಿಮೆ ಆಯ್ನ ದಿನತ್ತ ಫೋಟೋ ಆ ಮದಿಮೆದ ಫೋಟೋ ಬ್ಲಾಕ್ ಅಂಡ್ ವೈಟ್ ಇಪ್ಪುನು ಗಮಚ ಅಂತ. ಸೊ ಆ ಫೋಟೋಲ ಇತ್ತೆ ಪ್ರೆಸೆಂಟ್ ದ ಫೋಟೋಲ ರೆಡ್ ಫೋಟೋ ಕಡಪುಡು ವಿತ್ ನಿಕ್ಲ ಡೀಟೇಲ್ಸ್ ಮದಿಮೆ ಆದ್ 8 ವರ್ಷ ಅಂಡ್. ಸೊ ಮದಿಮೆದ ಒಂಜಿ ದಿನ ಅತನ ಇಸವಿನ ಪಿತ್ತಂಡ ಕಡಪುಡೋಲಿ ನಿಕ್ಲ ಪುದರ್ ನಿಕ್ಲ ಪ್ಲೇಸ್. ಸೊ ಕಡಪುಡು ಉಂದೆಗ್ ಪ್ರೈಸ್ ಇಜ್ಜಿ ಬಟ್ ನಿಕ್ಲ ಫೋಟೋ ಒಂಜಿ ಲಾಯ್ಕಡ್ ಬರ್ಪುಂಡು. ಸೊ ಆಲ್ಮೋಸ್ಟ್ ಮಸ್ತ್ ಕಮ್ಮಿ ಉಂದೆಗ್ ಗಮ್ಮತ್ ಪಂಡ ಗಮ್ಮತ್ ಬತ್ತಿಜಿ ಫೋಟೋಸ್ ಒಂತೆ ಲಿಮಿಟೆಡ್ ಬತ್ತಿನ ಅಂಚದ್ ಜಿಗಿ ತೋಜುವ ನಿಕ್ಲ ಕಡಪುಡ್ಲೆ. ಸೊ ಇತ್ತೆ ನಮ್ಮ ಏಜ್ ದಕುಲು ತೂವೊಂದಿಪ್ಪುವೆರ್ ವಿಡಿಯೋ. ಸೊ ನಿಕ್ಲ್ ಇಲ್ಲಡ್ ಏನಂಡ 30 years ದಾಟಿನಕುಲು ಇಪ್ಪಿರತ. ಸೊ ಅಕ್ಲೆಗ್ ಐಡಿಯಾ ಇಪ್ಪುಜಿ ಅಕ್ಲೆನ ಮೊಬೈಲ್ ಇಪ್ಪುಜಿ. ಸೊ ನಿಕ್ಲ್ ಅಕ್ಲೆನ ಡೀಟೇಲ್ಸ್ ಕಡಪುಡ್ಲೆ. ಓಕೆ ನೆಕ್ಸ್ಟ್ ಇತ್ತೆ ಸೆವೆಂತ್ ಕಾಂಪಿಟೇಷನ್
ಓಕೆ ಬಾಯ್ಸ್ ಗಾಂಡು ಗರ್ಲ್ಸ್ ಗಾಂಡು ಜೋಕ್ಲೆ ಗಾಂಡು ಪೊಪ್ಪ ಅಮ್ಮ ಗಾಂಡು ಬಾಲೆ ಗಾಂಡು ಅಂಕಲ್ ಆಂಟಿ ಗಾಂಡು ವಾಟ್ ಅಬೌಟ್ ಗ್ರ್ಯಾಂಡ್ ಮದರ್ ಅಂಡ್ ಗ್ರ್ಯಾಂಡ್ ಫಾದರ್. ಸೊ ಪರ ಬೇರೆ ಗಂದದೀತ ಒಂಜಿ ಕಾಂಪಿಟೇಷನ್ ಅವೇ ಅಜ್ಜ ಅಜ್ಜಿ ಮೊಮ್ಮಕ್ಕಳು. ಸೊ ಅಜ್ಜ ಅಜ್ಜಿ ಮೊಮ್ಮಕ್ಕಳುಡು ಸೊ ಅಜ್ಜಲಾಪುಂಡು ಅಜ್ಜಿಲಾಪುಂಡು ಈತ್ತಿಟ್ಟಿಂಗ್ ಫೇವ್ರೇಟ್ ಪಂಡ ಕಾಂಪಿಟೇಷನ್ ಒಂದು ಕ್ಯೂಟ್ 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 ಪೇರ್ ಪಂಡ ಓ ಬಲ್ಲೆ ಎನ್ನ ಪ್ರಕಾರ ಈ ಅಜ್ಜ ಅಜ್ಜಿ ಪುಲ್ಲಿಯರ್ಲೆಡ್ ಒಂಜಿ ಗೊಬ್ಬುನ ಉಂದು ಆದಿಪ್ಪು ಅಪಗ ಒಂಜಿ ಕ್ಯಾಪ್ಚರ್ ಮಲ್ತಿನ ಮೂಮೆಂಟ್. ಸೊ ಅವು ಪುರ ಸೊ ಐಕೋಸ್ಕರ ಅಂದ್ ಈ ಕಾಂಪಿಟೇಷನ್ ದೀತಿನ. ಸೊ ನಿಕ್ಲ ಕ್ಯೂಟ್ ಕ್ಯೂಟ್ ಮೂಮೆಂಟ್ ಆರ್ ಫೋಟೋ ಇಂಚ ನಾರ್ಮಲ್ ದೆತ್ತನಲ ಮಲ್ಲೆಜ್ಜಿ ಅತ್ತ ನಿಕ್ಲು ಒಂಥರ ಈ ಫನ್ನಿ ಸೀನ್ಸ್ ಪೂರ ಕ್ಯಾಪ್ಚರ್ ಮಂತಿಪ್ಪರತೆ. ಸೊ ಅವಿನ್ ಕಡ ಬುಡ್ಲೆ ಸೊ ಎಂಗಲು ಪಬ್ಲಿಷ್ ಮನ್ಪುವ. ಸೊ ನಿಕ್ಲ ಅಜ್ಜ ಅತ್ತನ ಅಜ್ಜಿ ರಡ್ ಜನ ಇತ್ತಲ್ಲ ಆಪುಂಡು ಪುಲಿಯರ್ಲ ಎಜ್ಜ್ ಜನ ಇತ್ತಲ್ಲ ಆಪುಂಡು ಪ್ರಾಬ್ಲಮ್ ಇಜ್ಜಿ ಅಗ್ ಲಿಮಿಟ್ ಇಜ್ಜಿ. ಸೊ ನೆಕ್ ಏಜ್ ಲಿಮಿಟ್ ಇಜ್ಜಿ. ಸೊ ಉಂದೆಟ್ ನಿಕ್ಲ ಅಜ್ಜನ ಅಜ್ಜಿನ ಮಸ್ತ್ ಪುಲಿಯರ್ಲ ಇತ್ತಿನ ಮೊಮ್ಮಕ್ಕಳು ಯಾವಿಜಿನ ಪೂದಾರ್ ಬೋಡ ಆಪುಂಡು. ಸೊ ನಿಕ್ಲ ಊರು ಪಾಂಡ ಅಂಡ್ ಇತ್ತೆ ಏಳ್ ಆಂಡತೆ ಗೈಸ್. ಐತೆ ಒಂಜಿ ಕುಟುಂಬಡ್ ಓ ಪೂರ ಬೋಡ ಅವ್ ಪೂರ ಯಾನ್ ಪಂಡೆ ಒಂಜಿ ಕುಟುಂಬಡ್ ಏರ್ ಪೂರ ಉಲ್ಲೆರ್ ಅಕ್ಲ ಪೂರ ಕಾಂಪಿಟೇಷನ್ ಪಂಡೆ. ಸೊ ಇತ್ತೆ ಈ ಕುಟುಂಬದಕ್ಲಿನ್ ಪೂರೆರೆಲ್ಲ ಒಟ್ಟು ಮಲ್ಪುನಾಗ ಇಂಜ ಅಂಬಲೆ ಫ್ಯಾಮಿಲಿ. ಸೊ ಫ್ಯಾಮಿಲಿಗೋಸ್ಕರ ಇಪ್ಪುನ ಕಾಂಪಿಟೇಷನ್ ನಂದ ಗೋಕುಲ. ಸೊ ಸಾರಿ ಒಂದು ಕಾಂಪಿಟೇಷನ್ ಅತ್ತ ಒಂದೊಂಜಿ ನಾರ್ಮಲ್ ಪಂಡ. ಐ ಆಮ್ ಸೋ ಸಾರಿ ಎಂಗ್ ಭಯಂಕರ ನಿದ್ರೆ ಬರೊಂದುಂಡು ಮಾರೆ. ಸೊ ಫ್ಯಾಮಿಲಿ ಇಂದು ಕಾಂಪಿಟೇಷನ್ ಅತ್ತ ಪೂರಲ ಪಬ್ಲಿಷ್ ಆಪುಂಡು ಶೋಕ್ ಮಂತೊಂಜಿ ಫೋಟೋ ಬರ್ಪುಂಡು ಮ್ಯಾಗಝಿನ್ಡ್. ಸೊ ನಿಕ್ಲು ಫ್ಯಾಮಿಲಿ ಫೋಟೋ ನಿಕ್ಲ ಫ್ಯಾಮಿಲಿ ಎಂಚೆಪುಂಡು ಪಂಡ ವರ್ಷಗೊರ ಮದಿಮೆಗ್ ಐಕ್ನೆಗ್ ಸೇರ್ನಾಗ ದೆತ್ತಿನ ಫೋಟೋ ಆಪುಜಿ ಆಬ್ವಿಯಸ್ಲಿ. ಅವಿಭಕ್ತ ಕುಟುಂಬ ಆದಿಪ್ಪೊಡು ಒಂಜಿ ಫ್ಯಾಮಿಲಿಡ್ ಒಂಜಿ ಈ ರಡ್ ಜನ ಬಾಯ್ ಪಂಡ ರಡ್ ಜನ ಆನುಲೆ ಇತ್ತನ ಅಕ್ಲ ಬೊಡೆದಿಯರ್ಲ ಒಂಜಿ ಇಲ್ಲಡಿಪ್ಪೆರತೆ ಕೂಡು ಕುಟುಂಬ. ಎಸ್ ಕೂಡು ಕುಟುಂಬ ಆದಿಪ್ಪೊಡು ನಿಕ್ಲ ಫ್ಯಾಮಿಲಿಡ್ 4 ಜನ 5 ಜನರ್ದ್ ಜಾಸ್ತಿ ಜನ ಇಪ್ಪೊಡು. ಪಂಡ ಮೆಂಬರ್ಸ್ ಏತ್ ಜನ ಲೆಕ್ಕ ಅತ್ತು ಬಟ್ ನಿಕುಲು ಒಂಜಿ ರಡ್ಡ್ ಪಂಡ ಒಂಜಿ ಇತ್ತ ಒಂಜಿ ಅಪ್ಪ ಒಂಜಿ ಪೊಪ್ಪ ಅಮ್ಮಗ್ ರಡ್ಡ್ ಜೋಕುಲು ಇತ್ತನ ರಡ್ಡ್ ಜೋಕುಲ್ನ ಫ್ಯಾಮಿಲಿಲ ಇಪ್ಪೊಡು ಅವ್ಲು ಅಂಚ. ಸೊ ಕೂಡು ಕುಟುಂಬ ಆಬ್ವಿಯಸ್ಲಿ ಕೂಡು ಕುಟುಂಬ ಆದಿಪ್ಪೊಡು. ನಿಕುಲು ವರ್ಷಗೊರ ಬತ್ತು ಸೇರ್ನ ಆಪುಜಿ ನಿಕುಲು ಇಲ್ಲಡೆ ಇಪ್ಪೊಡು ಬೇಲೆ ಪಿದಾಯ ಆಂಡಲ ಮಲ್ಲೆಜ್ಜಿ ನಿಕುಲು ಬೇತೆ ಇಲ್ಲು ಕಟ್ಟದೆ ಇಪ್ಪರೆಜ್ಜಿ ನಿಕುಲು ಆ ಇಲ್ಲಡೆ ಇಪ್ಪೊಡು. ಸೊ ಅಂಚ ಇತ್ತಿನಕ್ಲೆ ಮಾತ್ರ ಈ ಒಂಜಿ ಕಾಂಟೆಸ್ಟ್ ಬೆಳ್ತಂಗಡಿ ತಾಲೂಕುದಾಗ್ಲೆ ಮಾತ್ರ ಅವಕಾಶ ಮಾತೆಟ್ಲವು. ನಿಕುಲ್ನ ಫ್ಯಾಮಿಲಿದ ಬುದಾರು ಫೋನ್ ನಂಬರ್ ಕೊರಿಯಂಡ ಆಂಡ್ ನಾನೊಂಜಿ ಕಾಂಪಿಟೇಷನ್ ಅತ್ ಸಾರಿ ಲಾಸ್ಟಿಗೆ ಆ ಪನ್ಪೆ ಓ ಪೂರ ಕಾಂಪಿಟೇಷನ್ ಇಜ್ಜಿಂದ್ ಗುತ್ತಿನ ಮನೆಯ ಗತ್ತಿನ ಕುಟುಂಬ. ಸೊ ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪ ಒಂಜೊಂಜಿ ಉರುಡು ಒಂಜೊಂಜಿ ಗುತ್ತುದ ಇಲ್ಲಿ ಇಪ್ಪುಂಡು ಆಬ್ವಿಯಸ್ಲಿ. ಸೊ ಗುತ್ತುದ ಇಲ್ಲದಕ್ಲಗ್ ಒಂಜಿ ದೀತಿನ ಅಂಚಿತ್ನ ಕಾಂಟೆಸ್ಟ್ ಒಂದು. ಸೊ ಗುತ್ತುದ ನಿಕ್ಲ ಇಲ್ಲದ ಎದುರು ನಿಕ್ಲ ಫ್ಯಾಮಿಲಿ ಓವರ್ ಆಲ್ ಫ್ಯಾಮಿಲಿ ಆದಿಪ್ಪತನ ಇಲ್ಲದ ಅಲ್ಪ ಇಲ್ಲಡ್ ಇಪ್ಪುನಕ್ಲ ಆದಿಪ್ಪು ನಿಕ್ಲ್ ಕುಲ್ಲುದು ಆ ಗುತ್ತುದ ಇಲ್ಲದ ಫೋಟೋಲ ಬರೋಡು ನಿಕ್ಲ ಫೋಟೋಲ ಬರೋಡು. ಸೊ ಒಂಜಿ ಕ್ಯಾಪ್ಚರ್ ಮಂತುದು ಎಂಕ್ಲೆ ಕಡಪುಡ್ಲೆ ಸೆಪ್ಟೆಂಬರ್ 20 ಕಡಪುಡ್ಲೆ. ನೆಕ್ಸ್ಟ್ ಬರ್ತದ ಟ್ವಿನ್ಸ್ ಗೋಸ್ಕರ ದೀತ್ನ ಕಾಂಟೆಸ್ಟ್ ಒಂದು ಅವಳಿ ಜವಳಿದಾದ ಪಂಡ ನಿಕ್ಲೆ ಗೊತ್ತಿಪ್ಪ ಆಬ್ವಿಯಸ್ಲಿ ಟ್ವಿನ್ಸ್ ಅಂದ್. ಸೊ ಟ್ವಿನ್ಸ್ ಒಂಜಿ ಲೆಕ್ಕಲ ಇಪ್ಪೆರ್ ಕೆಲವೇರ್ ಬೇತೆ ಬೇತೆಲ ಇಪ್ಪೆರ್. ಸೊ ನಿಕ್ಲೆಗ್ ಸೊ ಗಮ್ಮತ್ ರ್ಯಾರ್ ತಾಲೂಕುಡು ಒಂಜಿ ಅಂಗ್ ಗೊತ್ತಿಜ್ಜಿ ಅರೌಂಡ್ ಒಂಜಿ 20-30 ಇಪ್ಪೆರ ಐ ಡೋಂಟ್ ನೋ ಕರೆಕ್ಟ್ ಎಂಗ್ ಐಡಿಯಾ ಇಜ್ಜಿ. ಸೊ ಕಮ್ಮಿ ಟ್ವಿನ್ಸ್ ಇಪ್ಪುನ. ಸೊ ಅಂಚಾದ್ ನಿಕ್ಲೆಗ್ ಏರಂಡ ಗುರ್ತೇತನಕ್ಲೆಗ್ ನಿಕ್ಲ್ ರೆಫರ್ ಮನ್ಪುಲೆ ಅತ್ತಂಡ ನಿಕ್ಲೆ ತೂವಂದಿತ್ತಂಡಲ ನಿಕ್ಲ್ ಕಡಪುಡ್ಲೆ ಡಿಸ್ಕ್ರಿಪ್ಷನ್ ನಂಬರ್ ಇಪ್ಪುಂಡು ಇಮೇಲ್ ಅಡ್ರೆಸ್ ಇಪ್ಪುಂಡು ನಿಕ್ಲ ಫೋಟೋಸ್ ವಿತ್ ದ ನೇಮ್ ವಿತ್ ದ ಡೀಟೇಲ್ಸ್ ಪಂಡ ನಿಕ್ಲ ಪ್ಲೇಸ್ ಅಂಡ್ ಫೋನ್ ನಂಬರ್ ಆತೆ. ಎಸ್ ಆಂಡ್ ಫೋಟೋಸ್ ಐತಿನ ದಾದ ಪುರ ಉಂಡು ಅವು ಪೂರ ಮುಗ್ಗಿಂಡು. ಸೊ ನೆಕ್ಸ್ಟ್ ದಾದ ಪಂಡ ನಾನ ಈ ಪೋಯಟ್ರಿ ಆರ್ಟಿಕಲ್ಸ್ ಇಂಚ ಪೋತ ಬರೆಪುನಕುಲು ಅತ್ತನ ಸ್ಟೋರೀಸ್ ಪೂರ ಬರೆಪುನಕುಲು ನಿಕ್ಲೆಗೋಸ್ಕರ ದೀತಿನ ಕಾಂಪಿಟೇಷನ್ ದಾದ ಪಂಡ ಕೆಲವೊಂಜಿ ಕಾನ್ಸೆಪ್ಟ್ ಪನ್ಪೆ ಆ ಕಾನ್ಸೆಪ್ಟ್ ನ ನಿಕುಲು
ಬರೆದ್ ಅದನ್ನ ಟೈಪ್ ಮಲ್ ನಿಕುಲು ಟೈಪ್ ಮಂತ್ ಪಂಡ ಇಡ್ಡೆ. ಸೊ ಮೇಲ್ ಮನ್ಪುಲೆ ಆರ್ ವಾಟ್ಸಪ್ ಮನ್ಪುಲೆ ಯಾನ್ ವಿಷಯ ಪನ್ಪೆದ ಅದೊಂದು ಆ ವಿಷಯದ ಬಗ್ಗೆ ಅತ್ತನ್ನ ನಿಕ್ಲೆಗೆ ಓನ್ ಅದು ಒಂಡ ಬರೆಯೋಡು ನೆನೆಸಿನಲ್ಲ ಬರೆಯೋಲಿ ಪೋಯಟ್ರಿ ಸ್ಟೋರಿ ಆರ್ ಆರ್ಟಿಕಲ್ಸ್ ಎನಿಥಿಂಗ್ ಯು ನೀಡ್. ಸೊ ಆರ್ಟಿಕಲ್ ಎಂಗಲ್ಡ ಇಪ್ಪುನ ಎಂಗಲ್ ನಿಕ್ಲೆಗ್ ಕೊರ್ಪುನ ದಾದ ಪುನ ಡೀಟೇಲ್ಸ್ ಫಸ್ಟ್ ದಾದ ಪಾಯಿಂಟ್ ಪಂಡ ನಾನು ಶಾಸಕನಾದರೆಂದೆ ನಿಕ್ಲ್ ಶಾಸಕರ ಅಂಡ ದಾದ ಪುರ ಯೋಜನೆ ಮಲ್ಪೊರು. ಸೊ ಐತ ಬಗ್ಗೆ ಪುರ ಒಂಜಿ ಪಾಯಿಂಟ್ ನನಂಜಿ ಸಾಲ ಕೊಟ್ಟು ರೋಸಿ ಹೋದ ಅನುಭವದ ಕುರಿತು. ಸೊ ಥರ್ಡ್ ನೋಟ್ ಮಂತೊಲ್ಲೆ ಹಳ್ಳಿ ಮದ್ದಿನಿಂದ ರೋಗ ಗುಣವಾದ ಬಗ್ಗೆ. ನೆಕ್ಸ್ಟ್ ವಾಟ್ಸಪ್ ಮೂಲಕ ವಿಡಿಯೋ ಸ್ಕ್ಯಾಮ್ ಅಥವಾ ವಂಚಕ ಜಾಲದಿಂದ ಆದ ಕೆಟ್ಟ ಅನುಭವ. ಫಿಫ್ತ್ ನಾನು ಸುಳ್ಳು ಹೇಳಿ ಸಿಕ್ಕಿಬಿದ್ದಾಗ. ಸಿಕ್ಸ್ತ್ ಸೋಷಿಯಲ್ ಮೀಡಿಯಾ ಅವಾಂತರ. ನೆಕ್ಸ್ಟ್ ಎಐ ಫೋಟೋಗಳಿಂದ ಆದ ಅವಾಂತರ. ಸೊ ಈತ್ ಆರ್ಟಿಕಲ್ಸ್ ನಿಕ್ಲು ಬರೆ ಸೊ ಈತ್ ನಿಕ್ಲೆಗ್ ಓ ಆಪುಂಡ ಓ ಲೈಕ್ ಆಪುಂಡ ನಿಕ್ಲು ಪೂರ ಬರೆಪುನಕ್ಲುಲ್ಲರ ನಿಕ್ಲು ಟೈಪ್ ಮಂತ್ ಪಾಡ್ಲೆ. ಸೊ ನಿಕ್ಲು ಏನ ಮನ್ಪುಂಡ ನಿಕ್ಲ ಪಾಸ್ಪೋರ್ಟ್ ಸೈಜ್ ಓಂಡಲ ಫೋಟೋ ಪಾಸ್ಪೋರ್ಟ್ ಸೈಜ್ ಅಂದೈತೆ ಪಂಡ ನಿಕ್ಲ ಓಂಡಲ ಒಂಜಿ ಫೋಟೋ ಪಾಡು ಮ್ಯಾಂಡಟರಿ ಫೋಟೋ ವಿತ್ ನಿಕ್ಲ ಪುದರ್ ಪ್ಲೇಸ್ ಪಾಡು ಫೋನ್ ನಂಬರ್. ಮಿನಿ ಕತೆ ಉಂಡು ಮಿನಿ ಕತೆ ಪಂಡ ನಿಕ್ಲೆಗ್ ಆಬ್ವಿಯಸ್ಲಿ ಗೊತ್ತಿಪ್ಪು ಮಿನಿ ಕತೆ ಪಂಡ ದಾದಂದ್ ಒಂಜಿ ಎಲ್ಯ ಸ್ಟೋರಿ ಐಕ್ ವರ್ಡ್ಸ್ ಇಪ್ಪುಂಡು ಲಿಮಿಟ್ ವರ್ಡ್ಸ್ ಇಪ್ಪುಂಡು ಆತ್ ಲಿಮಿಟ್ ಲೈವ್ ಆತ್ ವರ್ಡ್ಸ್ ಲಿಮಿಟೆಡ್ ನಿಕ್ಲು ಕತೆ ಬರೆಯೋಡು ಅವು ವರ್ಡ್ಸ್ ಲಿಮಿಟ್ ಏತ್ ಪಂಡ 250 250 ವರ್ಡ್ಸ್ ಮಾತ್ರ ಯೂಸ್ ಮನ್ಪೊಡು. ಸೊ ನೆಟ್ ಮೆನ್ಷನ್ ಮಲ್ತುದೆರ್ ಬೇತೆ ನಿಕ್ಲೆಗ್ ಓ ಅಂಡಲ ಓನ್ ಅದು ಬರೆಯರೆ ಇಂಟ್ರೆಸ್ಟ್ ಇತ್ತಂಡ ಅವ್ಲವ ನಿಕುಲು ಬರೆದ್ ಕಡಪುಡೊಲಿ ಅತ್ತಂಡ ಈ ಕೆಲವು ಹಾಸ್ಯ ಲೇಖನ ನಿಕ್ಲೆಗ್ ಗೊತ್ತಿಪ್ಪು ಕಾಮಿಡಿ ಟೈಪ್ ದೊಂಜಿ ಆರ್ಟಿಕಲ್ಸ್ ಅಂಚಿತ್ನಲ ನಿಕುಲು ಬರೆದ್ ಕಡಪುಡೊಲಿ ಸ್ಟೋರಿ ಅತ್ತಂಡ ಲಲಿತ ಪ್ರಬಂಧ ಅಂಚಿತ್ನ ಬತ್ತ ಕಡಪುಡೊಲಿ. September 20th ಲಾಸ್ಟ್ ಡೇಟ್. ಸೊ ಫೋನ್ ನಂಬರ್ ಅಂಡ್ ಇಮೇಲ್ ಅಡ್ರೆಸ್. ಇದು ಪುರಾಂಡ ಆರ್ಟಿಕಲ್ಸ್ ಅಂಡ್ ಕತೆ ಪುರಾಂಡ ನನೊಂಜಿ ದಾದ ಪಂಡ ಚಿತ್ರಕವನ ಉಂಡು. ಸೊ ಚಿತ್ರಕವನಗ್ ನಿಕ್ಲೆ ಚಿತ್ರಕವನ ದಾದ ನಿಕ್ಲೆ ಗೊತ್ತಿಜೆನೆ ಯಾನ್ ಪನ್ಪೆ ಮೂಲೊಂಜಿ ಪಿಕ್ಚರ್ ಬರ್ದಿಪ್ಪೆ ತೂವೊನ್ಲೆ. ಸೊ ಈ ಪಿಕ್ಚರ್ಡ್ ನಿಕ್ಲೆಗ್ ದಾದ ತೋಜೊಂದುಂಡು ಯಾನ್ ಕರೆಕ್ಟ್ ಆದ್ ನಿಕ್ಲೆಗ್ ಎಕ್ಸ್ಪ್ಲೇನ್ ಮನ್ಪರೆ ಆಪುಜಿ. ಸೊ ಅಂಚಾದ್ ಈ ನಾರ್ಮಲ್ ಆರ್ಟಿಕಲ್ ಆರ್ ಸ್ಟೋರಿ ಬರೆಪುನಕ್ಲೆಗ್ ಆಬ್ವಿಯಸ್ಲಿ ಗೊತ್ತಾಪುಂಡು ಆ ಪಿಕ್ಚರ್ ನಿಕ್ಲ್ ತೂದು ನಿಕ್ಲ ಮೈಂಡ್ ದಾದ ಬರ್ಪುಂಡ ಅವೆನ್ ನಿಕುಲು ಬರೆಯೋಡು. ಅವು 100 ವರ್ಡ್ಸ್ ಆತ ಯೂಸ್ ಮನ್ಪರೆ ಐಕ್ ಪಂಡ ಎಲ್ಯ ಒಂಜಿ ಕವನ ಬರೆಯರೆ. ಸೊ ಮಾತೆರೆಗ್ಲ ಉಂದುಂಡು ಚಾನ್ಸ್ ಉಂಡು ಬೆಳ್ತಂಗಡಿ ತಲುಪ್ದರ್ಲೆ ಮಾತ್ರ. ಸೊ ಏರ್ ಬೊಂಡ ಕಡೆಪುಡೊಲಿ 100 ವರ್ಡ್ಸ್ ದೌಲ ಇಪ್ಪಡ್. ನೆಕ್ಸ್ಟ್ ನನ್ ದಾದ ಪಂಡ ನಿಕ್ಲು ಕಡಪುಂಡಾಗ ಮಾತ್ರ ಚಿತ್ರಕವನ ಅಂದೊಂಜಿ ಪಾಡ್ದ್ ಟ್ಯಾಗ್ ಮಲ್ತ್ ಪಾಡ್ಲೆ ದಾಯೆ ಪಂಡ ಒಯ್ಕ್ ದಾದ ಅಂದ್ ಗೊತ್ತಾಪುಜಿ ಆರ್ಟಿಕಲ್ ಗಮ್ಮತ್ ಬೇತೆ ಬೇತೆ ಬರ್ಪುಂಡು ಐಕೋಸ್ಕರ. ಡ್ರಾಯಿಂಗ್ ಕಾಂಪಿಟೇಷನ್ ಉಂಡು ಕಾಂಪಿಟೇಷನ್ ಏರ್ ಪೂರ ಜಾಯಿನ್ ಆವೊಲಿ ಪಂಡ 1 to 4 ಒಂಜಿನ ಹಿಡ್ದು 4ನೇ ಜೋಕ್ಲೆಗ್ ಏನ ಈ ನೇಚರ್ದ ಪರಿಸರ ನೇಚರ್ದ ಚಿತ್ರ ಒಂಜಿ ಬುಡ್ಪಾಯರೆ. ನೆಕ್ಸ್ಟ್ 5 to 10 ಐನೆರ್ದ್ 10ನೇ ಜೋಕ್ಲೆಗ್ ಇಪ್ಪುನ ದಾದ ಪಂಡ ದೀಪಾವಳಿದ ಸೆಲೆಬ್ರೇಷನ್ ದ ಬಗ್ಗೆ ಒಂಜಿ ನಿಕ್ಲ ಮೈಂಡ್ ದೀಪಾವಳಿ ಸೆಲೆಬ್ರೇಷನ್ ಪಂಡ ಎಂಚ ಬರ್ಪುಂಡು ಐತ ಬಗ್ಗೆ ಒಂಜಿ ಬುಡ್ಪವುಡು. ಸೊ ಉಂದೆನ್ ಈ ಡ್ರಾಯಿಂಗ್ ದಾದ ನಿಕ್ಲು ಬುಡ್ಪವರ ಅವೆನ್ ಮಸ್ಟ್ ಆ್ಯಂಡ್ ಶುಡ್ ನಿಕ್ಲು ಪೋಸ್ಟ್ ಡೇ ಕಡಪೊಡು ಪಂಡ ಪೋಸ್ಟ್ ಡೇ ಕಡಪೊಡು ಪಂಡ ನಿಕ್ಲು ಬತ್ತದ್ಲ ಕೊರೊಲಿ. ಸೊ ಹಾರ್ಡ್ ಕಾಪಿ ಬೋರ್ಡ್ ಎಂಕ್ಲೆಗ್ ಸಾಫ್ಟ್ ಕಾಪಿ ಅತ್ತು. ಸೊ ಕೆಲವೆರ್ ದಾದ ಅನ್ಪೇರು ಸಾಫ್ಟ್ ಕಾಪಿ ಕಡಪುಂಡಾಗ ಎಡಿಟ್ ಮಲ್ತ್ ಕಡಪುಡು. ಸೊ ಐಕೋಸ್ಕರ ಡ್ರಾಯಿಂಗ್ನ್ ಹಾರ್ಡ್ ಕಾಪಿ ದೆತೊನ್ನ. ಸೊ ಅಡ್ರೆಸ್ ಈ ವಾಟ್ಸಪ್ ನಂಬರ್ಗ್ ಮೆಸೇಜ್ ಮನ್ಪುಲೆ. ಸೊ ಡ್ರಾಯಿಂಗ್ ಕಡಪುಡ್ರೆ ಅಡ್ರೆಸ್ ಇಂದ್ ಸೊ ಅಕ್ಲ್ ನಿಕ್ಲೆಗ್ ಅಡ್ರೆಸ್ ಕಡಪುಡ್ವೆರ್. ಆಂಡ್ ನೆನ್ನಿದೆ ಕರೆಕ್ಟ್ ಅಬ್ಸರ್ವ್ ಮನ್ಪುಲೆನ ಕಣ್ಣುರ ತೂಲೆಗೆ ಪರ್ನಕ್ಲೆಗ್ ಆತುಂಡು. ಸೊ ಆದ್ ನಿದ್ರೆ ಬರೊಂದುಂಡು. ಎಸ್ ಆಲ್ಮೋಸ್ಟ್ ಡನ್. ನಿಕ್ಲ ಆಯ್ನಾತ್ ಮಾತೆರ್ಲ ನೆಕ್ ಜಾಯಿನ್ ಆಲೆ ಪ್ರೈಸ್ ಬರ್ಪುಂಡ ಇಜ್ಜ ನಿಕ್ಲೊಂಜಿ ಫೋಟೋ ಆರ್ ನಿಕ್ಲೊಂಜಿ ಮೆಮೊರೀಸ್ ಅಂಡಲ ಇಪ್ಪುಂಡು. September 20 ದುಂಬು ಕಡಪುಡ್ಲೆ ಅಂಡ್ ಫೋನ್ ನಂಬರ್ ಇಮೇಲ್ ಐಕೆ ಸೆಂಡ್ ಮನ್ಪುಲೆ.
ಲಾಸ್ಟ್‌ಗ್ ದಾದನ ಎಕ್ಸ್ಟ್ರಾ ಒಂಜಿ ಬೇತೆ ಇನ್ಫಾರ್ಮೇಷನ್ ಕೊರ್ಪೆ ಅಂತ ಬಂದಿತ್ತೆ. ಸೊ ಅವು ದಾದ ಪಂಡ ಎಂಕಲ್ನ ಕುಡೊಂಜಿ ಪ್ರೋಗ್ರಾಮ್ ಆಯೆರೆಗುಂಡು ಅವು ಏಪ ಪಂಡ ಉಂದ್ವೆ ನೆಕ್ಸ್ಟ್ ವೀಕ್ ಮೇ ಬಿ ಏಪ ಅಂದ್ ಎಂಕ್ ಇನಿಗ್ ಏಪ ಡೇಟ್ ಏಪ ಕರೆಕ್ಟ್ ಡೇಟ್ ಗೊತ್ತಿಜ್ಜಿ ಒಲು ಮೆನ್ಷನ್ ಮನ್ಪೆ. ಓಕೆ ಯಾನ್ ಎಡಿಟ್ ಮನ್ಬೇಡ್ ತುಮ್ಕೆ ಏನ್ ಮೆನ್ಷನ್ ಮನ್ಪೆ. ಸೊ ಅವು ದಾದ ಪಂಡ ಪ್ರೋಗ್ರಾಮ್ ದಾದ ಪಂಡ ಎಲಂಜಿ ದಸರಾ ಸ್ಟಾರ್ಟ್ ಆಪುಂಡು. ಸೊ ನವರಾತ್ರಿದ ಪ್ರಯುಕ್ತವಾದ್ ಡ್ಯಾನ್ಸ್ ಕಾಂಪಿಟೇಷನ್ ದೀತ. ಸೊ ಈ ಡ್ಯಾನ್ಸ್ ಕಾಂಪಿಟೇಷನ್ಗ್ ಏರ್ ಪೂರ ಪಾರ್ಟಿಸಿಪೇಟ್ ಮನ್ಪೊಲಿ ಪಂಡ ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಉಂದು. ವೆಸ್ಟರ್ನ್ ಸಾಂಗ್ ಎಲ್ಲ ವೆಜ್ಜಿ, ಟ್ರೆಡಿಷನಲ್ ಸಾಂಗ್ ಅಂಡ್ ಡ್ಯಾನ್ಸ್ ಮಾತ್ರ ಅವುಲ ನವರಾತ್ರ ಪ್ರಯುಕ್ತ ಮಲ್ಪುನತಿ ಅಂಚಾದ್. ಸೊ ಜಸ್ಟ್ ಥಿಂಕ್ ಅಂಡ್ ಪ್ರಿಪೇರ್. ಓಕೆ ದಾಯೆ ನವರಾತ್ರಿದ ಆಲ್ಮೋಸ್ಟ್ ಮಾತ ದೇವಿನ ಡ್ಯಾನ್ಸ್ ಅವು ಪೂರ ಇಪ್ಪುಂಡತೆ ಅಂಚ ಪೂರ ಮಲ್ಪೆರ್. ಸೊ ಅಂಚ ಪೂರ ಮನ್ಪೊಲಿ. ಏಜ್ ಲಿಮಿಟ್ ಉಂಡು, 16 ವರ್ಷ ಕರೀದಿಪ್ಪೊಡು. ಸೊ ಅವೆರ್ದು ಬೊಕ್ಕದ ಜೋಕ್ಲೆಗ್ ಮಾತ್ರ ಅವಕಾಶ ಇಪ್ಪುನ. ಸೊ ಯಾ ಡೇಟ್ ಮೂಲುಂಡು ಪನ್ಪೆನ ಅಕ್ಟೋಬರ್ 3rd ಆಪುನೊಂದು, ನೆಕ್ಸ್ಟ್ ಮಂತ್ ಅಕ್ಟೋಬರ್ 3rd ಆಪುಂಡು. ಸೊ ಅವೆರ್ ದುಂಬು ನಿಕುಲು ಏರ್ ಪೂರ ಜಾಯಿನ್ ಆಪರ್ ಅಕ್ಲು ಪೂರ ಸೇಮ್ ನಂಬರ್ಗ್ ನಿಕುಲು ಮೆಸೇಜ್ ಮನ್ಪುಲೆ ಆರ್ ಕಾಲ್ ಮನ್ಪುಲೆ. ಒಂದು ಸುದ್ದಿ ನೃತ್ಯ ವೈಭವ ಸ್ಪರ್ಧಾ ಕಾರ್ಯಕ್ರಮ ಅಂದ್ ನೆತ್ತ ಟೈಟಲ್. ಅಂದು ಎಂಕ್ಲ ಚಾನಲ್ಡ್ ಎಂಕ್ಲ ಆಫೀಸ್ ದ ಚಾನಲ್ಡ್ಲ ಅಪ್ಲೋಡ್ ಮನ್ಪುವೆರ್. ಅಂಡ್ ಇಂದು 3 ತಾರೀಕು ಇಪ್ಪುನ. ಸೊ ನಿಕ್ಲ ಟೀಮ್ ಏಜ್ ಜನ ಇಪ್ಪೊಲಿ ಪಂಡ ಮೂಜೆರ್ದ್ 9 ಜನ ಇಪ್ಪೊಲಿ. ಮೂಜಿಲ ಇಪ್ಪೊಲಿ ಅತ್ತಂಡ ಒರ್ಮ ಪಂಡ ಒರ್ಮರ್ದುಲೈ ಮೂಜಿ ಇಪ್ಪೊಡು, ಮೂಜಿ ಕಂಪಲ್ಸರಿ ಇಪ್ಪೊಡು. ಒರ್ಮ ಜನಲ ಇಪ್ಪೊಲಿ. ಸೊ ಗೈಸ್ ನೆಟ್ಟೊಂತೆ ಚೇಂಜ್ ಆತುಂಡು ರೂಲ್ಸ್. ದಾದ ಪಂಡ ಮಿನಿಮಮ್ ಮೂಜಿ ಮ್ಯಾಕ್ಸಿಮಮ್ ಏತ್ಲ ಇಪ್ಪೊಲಿ ಪಂಡ ಒಂಜಿ ಏತ್ಲ ಪಂಡ ಒಂಜಿ 20 ಅಂಚ ಪೂರ ಅತ್ತು, ಒಂಜಿ 10 to 12 ಅಂಚ ಮಾತ ಇಪ್ಪೊಲಿ. ಅವೇನ ನಿಕ್ಲು ಡಿಸ್ಕಸ್ ಮನ್ಪೊಲಿ ಈ ನಂಬರ್ ಕಾಲ್ ಮಲ್ತುದು. ಇಂದುಲ ಬೆಳ್ತಂಗಡಿ ತಾಲೂಕು ತಕ್ಲೆ ಮಾತ್ರ ಗೈಸ್. ಈತೆ ಇನ್ನಿತ ವಿಡಿಯೋ ಐತೆ ಇನ್ಫಾರ್ಮೇಶನ್ ಕೊರೋಡು ಉಂದು ಯಾನೊಂಜಿ ವಿಡಿಯೋ ಮಲ್ತಿನ. ಸೊ ಐನಾತ್ ಡ್ಯಾನ್ಸ್ ಏರ್ ಪೂರ ಡ್ಯಾನ್ಸರ್ಸ್ ಇಪ್ಪರು. ಸೊ ನಿಕ್ ಅಪ್ಲೈ ಮನ್ಪುಲೆ. ಅಂಡ್ ಫಸ್ಟ್ ಪನ್ನ ಪೂರ ದೀಪಾವಳಿದ ಕಾಂಪಿಟೇಷನ್ಸ್ ಗಾದಿಪ್ಪು ಬಾಕಿ ದೆಕ್ಕಾದಿಪ್ಪ ಮಾತೆರ್ಲ ಅಪ್ಲೈ ಮನ್ಪುಲೆ. ಒಂತೆ ಖಾಲಿ ಡ್ಯಾನ್ಸರ್ಸ್ ನಕುಲು ಡ್ಯಾನ್ಸ್ ಟೀಮ್ ದಕ್ಲೆ ಸೇರೋಡು ಒಂದಿಜ್ಜಿ ನಿಕುಲು ಸ್ಕೂಲ್ಡ್ ನಿಕುಲ್ನ ಟೀಮ್ ಇತ್ತಂಡ ಸ್ಕೂಲ್ ಉಡ್ದ್ಲ ಬರೋಲಿ. ಆ್ಯಂಡ್ ಪಬ್ಲಿಕ್ ಆದ್ ನಿಕುಲ್ನ ಟೀಮ್ ಮಲ್ತೊಂದು ಬತ್ತಂಡ ಅಂಚಲ ಆಪುಂಡು ಒಂದು ಏರೆಗ್ಲ ನಿಕ್ ಜಾಯ್ನ್ ಆವಲಿ. ಈ ವಿಡಿಯೋ ಈತೆ ಓಕೆ ಈ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮನ್ಪೆ ಶೇರ್ ಮನ್ಪುಲೆ. ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದೆರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ಟಾಟಾ ಬಾಯ್ ಬಾಯ್ ಗುಡ್ ನೈಟ್.